ಕುಲ್ದೆರ್ ತರೆ ನೆಯ್ಪಿಂತುಲೆ ಅತ್ತೆ ಗೊತ್ತುಂಡು ರಾತ್ರಿ ಕಾರಣ ಮಸ್ತ್ ತರೆ ತಾಲ್ದಿಂಗೆ ಲಾಯ್ಕ್ ಇತ್ತಿನ ತರೆ ಸೂಡಿ ಅಂಚ ಪಾಡ್ದ್ ಬೊಕ್ಕ ಸೂಡಿ ಪಾಡುನವೇನು. ಕಾಂಡೆ ದಿಂಬೆ ಇತ್ತು ಜೊತೆ ಬೊಕ್ಕ ಎಂಕ್ಲ ಒಂಚೂರು ಪೊಡಿಗಂಡ ದಿಂಬೆ ಇಜ್ಜಿಡ ವೇಸ್ಟ್ ಆಂಡತ ಪಂದ್. ಹಾಯ್ ಮತ್ತರಿಗ್ಲಾ ಹಾಯ್ ಪಂದು ಇಂಥ ವಿಡಿಯೋನ ಸ್ಟಾರ್ಟ್ ಮಂತೊಂದುಲ್ಲೆ. ಚೆನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತುಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಅಂಚೆ ಲೈಕ್ಲ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ಇತ್ತು ಸಪೋರ್ಟ್ಲ ಮಲ್ಪಲೆ. ಅಂಚನೆ ಇನ್ನಿತ ವಿಡಿಯೋ ನಮ್ಮ ಸ್ಟಾರ್ಟ್ ಮಲ್ಪುಗ. ಇನಿ ಒಂತೆ ಸಂಡಿಗೆ ಮಲ್ಪೊಡು ಬಂದುಲ್ಲೆ ತುಕ ಇಂಚ ಮಲ್ಪುನು ಪಂದ್ ತೋಜವ ನಿಕ್ಲೆಗ್. ಒಂಜಿ ಕಾಲ್ ಕೆ ಜಿ ದಾತಿ ರಾಗಿ ಉಂಡತಿ ರಾಗಿನಿ ಅನ್ನ ದುಮ್ನಾನಿ ರಾತ್ರಿಡ್ ಅರ್ಕಂಚಿ ಪೂರ ದೆತ್ತುದು ನನೆತ್ತಿ ಪ್ಯಾನ್ ಬೊದುಲ್ರೆಗ್ ಸರಿ ಬೊದುಲೊಡು ಒಂಜಿ ಏಳೆಡ್ಮ ಗಂಟೆ ಬೊದುಲೊಡು ಅದಗ ಅವು ಮಸ್ತ್ ನಸೆ ಬೂರ್ದು ಕಡೆರೆಗ್ ಸುಲಭ ಆಪುಂಡು. ಉಂದೇನಿತ್ತೆ ಉಂಡತೆ ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡೊಂಡೆ ಐಟೆಡ್ ಬೊಕ್ಕ ನೆಕ್ಕ್ ಖಾರಗ್ ಬೊಡಿತ್ತಿನಾತ್ ಮುಂಚಿಲ ಪಾಡೊಂಡೆ ಯಾನ್ ಪಾಡ್ದು ಸಣ್ಣ ಕಡೆದೆ ಕಡೆದಾಯಿ ಬೊಕ್ಕ ರಾಗಿದ ಚುಲಿ ಪೂರ ಇಪ್ಪುಂಡತೆ ಅವೆನ್ ಒಂಚೂರು ಅರ್ತ್ ಗೆತೊಂಡು ಐಕ್ ಅರ್ಪೆಗ್ ಪಾಡೊಂದೆ ಅರ್ಪೆ ಪಾಡ್ದಾಯಿ ಬೊಕ್ಕ ತುಲೆ ಲಾಸ್ಟ್ ಕಚವು ಈತ್ ಉರಿ ಉಂಡವು ಅವೆನ್ ಗೆತ್ತಕ್ಕಂಡ ಸೈ ಐಟೆ ಇತ್ತುಂಡಲ್ ದಾದ ಆಪುಂಡು ಚುಲಿ ಚುಲಿ ಕಪ್ ಕಪ್ ತೋಜುಂಡು ಮಾತ್ರ ಬೊಕ್ಕ ದಾಲ ತೊಂದರೆ ಇಜ್ಜೆ. ಇತ್ತೆ ಉಂದೆನ್ ಒಂಜಿ ತೋಪುಗ್ ಪಾಡ್ದೆತೆ ಯಾನ್ ಒಂಜಿ ಕಪ್ಪು ದೆಕ್ಕ್ ಒಂಜಿ 5 ಕಪ್ಪುದಾತ್ ನೀರು ಪಾಡೊಡು ಬೊಕ್ಕ ಉಪ್ಪು ರುಚಿಗೆ ಬೋಡಾಯಿನಾತ್ ಉಪ್ಪು ಪಾಡೊಡು. ಒಂಜಿ ಕಪ್ಪು ರಾಗಿಗೆ ತೊಂಡಡ 5 ಕಪ್ಪು ನೀರು ಪಾಡೊನ್ಲೆ ದಾಯೆ ಪಂಡ ಆತ್ ನೀರು ಪಾಂಡ ಮಾತ್ರ ಕರೆಕ್ಟ್ ಆದ್ ಆಪಿನಿ ನಮನ ಸಂಡಿಗೆ. ಇತ್ತೆ ಸರಿ ಅದು ಕುಂದಾವೊಡು ಸುರುಟು ಮಣ್ಣಿ ಕುಂದಾವತುಲೆ ನಮ್ಮ ಅಂಚನೆ ಇಟ್ಟು ಕುಂದು ಕುಂದುದುಂಡತಿ ಇಂಚ ದಪ್ಪ ಒಂದು ಬರೋಡು ಅಟ್ ಒಂಜಿ ಬಬಲ್ಸ್ ರಟ್ಟೋಡು ಗುಳ್ಳೆ ಗುಳ್ಳೆ ರಟ್ಟೋಡು ಅವು ರಟ್ಟೊಂದು ಬನ್ನಗ ಅವು ಕರೆಕ್ಟ್ ಆತುನಂದ್ ಅರ್ಥ ಸಂಡಿಗೆದ ಹದ. ಗ್ಯಾಸ್ ಆಫ್ ಮಲ್ತೆ ಎನ್ನ ಒಂಜಿ ಶಾಲ್ ಉಂಡತಿ ಒಂತೆ ಪ್ಲಾಸ್ಟಿಕ್ ಪಾಡ್ದೆ ಪಂಡ ಎಡ್ಡೆ ಕ್ವಾಲಿಟಿದೇನು ಪಾಡೊನ್ನೆ ಏಲ್ರೆ ಬಲ್ಲಿ ಬೆಚ್ಚೊಗು ಅಂಚಿನೇನು ಪಾಡ್ದು ಇತ್ತೆ ಸಂಡಿಗೆ ಪಾಡುವೆ ಯಾನು. ಇಂಚ ಹದ ಇಪ್ಪೊಡು ಅವೆ ಮಸ್ತ್ ಗಟ್ಟಿಲತ್ತು ತೇಳುಲತ್ತು ಇಂಚ ಇತ್ತಿನ ಮಾತ್ರ ಸಂಡಿಗೆ ಕರೆಕ್ಟಾದ ಆಪುಂಡು ಲಕ್ಕರೆಗ್ಲ ಲಾಯ್ಕ್ ಬರ್ಪುಂಡು ಬೊಕ್ಕ ಕಾಯ್ದು ಲಾಯ್ಕ್ ಆಪುಂಡು ರುಚಿಲ ಎಡ್ಡೆ ಇಪ್ಪುಂಡು. ಪೂರ ಉಂದೆಕ್ ಪ್ಲಾಸ್ಟಿಕ್ ಪಾಡುಂಡೆ ತುಲೆ ಸಂಡಿಗೆನ್ ಒಂಜೇ ಲೆಕ್ಕ ಒಂಜಿ ಸ್ಪೂನ್ ಪಾಡೊಂಬತ್ತಂಡ ಲಾಯ್ಕ್ ಆಪುಂಡು. ಸಂಡಿಗೆ ಮಲ್ತುದು ನುಂಗರೆ ಪಾಡಿಯೆ ದೆಂಬೆ ಇಜ್ಜಿ ತುಲೆ ಇನಿ ದೆಂಬೆ ಇಜ್ಜಿ ಯಾನ್ ಮೊರಾಣಿನ ದಿನ ಸಂಡಿಗೆ ಮಲ್ಪುನಲ್ಲ ಅಂಚನೆ ಸರಿಯಾದ ದೆಂಬಿತ್ತುಜಿ ಒಂಜಿ ದಿನ ಬೊಕ್ಕ ಇತ್ತುಂಡು ಅಂಚ ಇನಿಲ ದಾಲ ದೆಂಬುಜಿ ಉರಿ ಮಾತ್ರ ಮಸ್ತ್ ಲಕ್ಕೊಂದುಂಡು ಇದ ಬರ್ಸಾರ್ಪುಣಂದ್ಲ ಗೊತ್ತುಜಿ ದೆಂಬೆ ಇಜ್ಜಿ ಕಾಂಡೆಡ್ದಿಂಚಿ ಯಾನ್ ಸಂಡಿಗೆ ಕಡೆ ನಾನು ಎನ್ನಿಯೆ ದೆಂಬು ಇಜ್ಜಿ ಆವ ಅಂದ್ ಆಂಡ ದಾದಂದ್ ಗೊತ್ತುಜಿ ಇತ್ತೆ ದೆಂಬು ಇಜ್ಜಿ ನುಂಗುಣ ಇಜ್ಜಿ ತೂವೊಡು. ಕಾಂಡೆ ದೆಂಬೆ ಇತ್ತು ಜೊತೆ ಬೊಕ್ಕ ಎಂಕ್ಲ ಒಂಚೂರು ಪೊಡಿಗಂಡ ದೆಂಬು ಇಜ್ಜಿಡ ವೇಸ್ಟ್ ಆಂಡತ ಪಂದ್ ಆಂಡ ಮಲ್ಲೆಜ್ಜಿ ಬಾರಿ ಜೋರು ಚುಟೀತ ದೆಂಬು ಪನ್ಪೆರ್ ಅಂಚ ದೆಂಬು ಬತ್ತುಂಡು ಬೊಕ್ಕ ಉಂದು ಸೆಂಡಿಗೆ ಆತುಂಡು ಕರೆಂಟ್ದ ಲೆಕ್ಕ ಒಂಥರ ದೆಂಬುಗು ಬೇಗನೆ ಉಂದು ನುಂಗುದುಂಡು ಒಂಜಿ ಸೈಡ್ ನನ ಒಂಜಿ ಸೈಡ್ ಟರ್ನ್ ಮಲ್ತ್ ಕುಡೊಂಜಿ ಸೈಡ್ ನುಂಗಾವೊಡು. ತುಲೆ ಈ ದೆಂಬುಗುಂಡತಿ ರಡ್ಡ್ ದೆಂಬಿಯ ಉಂಡು ರಾಗಿದ ಸೆಂಡಿಗೆ ರಡ್ಡೇ ದೆಂಬಿಯ ಉಂಡು ಅವ್ಲು ಇತ್ತದ ದೆಂಬು ಮಸ್ತ್ ಚುಟಿ ಉಂಡತೆ ಅಂಚದ ರಡ್ಡ್ ದೆಂಬು ಕರೆಕ್ಟ್ ನುಂಗುಂಡು. ಒಂಜಿ ವೇಳೆ ದೆಂಬು ಒಂತೆ ಕಮ್ಮಿ ಇತ್ತುಂಡ ಮೂಜಿ ದೆಂಬು ಬೋಡವು ಗರ ಗರ ಸೌಂಡ್ಲ ಬರ್ಪುಂಡು ಬಾರಿ ಶೋಕ ಆದುಂಡತೆ ನುಂಗುದುಂಡು. ಬೊಕ್ಕ ಫಸ್ಟ್ ದಿನ ಒಂತೆ ಮೋಡ ಇತ್ತುನತೆ ಅಂಚಾದ್ ರಡ್ಡ್ ದೆಂಬುಗು ಈತ್ ನುಂಗಿನಿ ಇಜ್ಜಿಂಡ ಒಂಜೆ ದೆಂಬು ನುಂಗು ಇತ್ತೆ ಅಂಚ ದೆಂಬುಂಡು. ಬಾರಿ ಶೋಕ್ದ ಸೆಂಡಿಗೆ ರೆಡಿ ಆತುಂಡು. ಉಂದೆನ್ ಏತ್ ಸಮಯ ದಿಂಡಲ ಹಾಲಾಪುಜಿ ಇತ್ತೆ ಉಂದೆನ್ ಫ್ರೈ ಮಲ್ಪುಗ ನಮ ಫ್ರೈ ಮಲ್ಪರೆ ನಿಕುಲು ದೀಪರ್ ಮಿರ್ ಈತ್ ಕಿನ್ನ ಬಾಜೊನ್ ದಾಯೆಗ್ ತೊಂಡೆರ್ದ್ ಎಂಕ್ ಚೂರೆ ಫ್ರೈ ಮಲ್ತ್ ತೋಜಾರತೆ ಮಸ್ತ್ ಎಣ್ಣೆ ಯೂಸ್ ಮಲ್ತಡ ವೇಸ್ಟ್ ಆಪುಂಡು ಐಕೋಸ್ಕರ ಕಿನ್ನ ಒಗ್ಗರಣೆ ದೆಟ್ಟಿ ಯಾನ್ ಪಾಡೊನ್ನೆ. ತೂಲೆ ಕಾಯ್ದು ಎಂಚ ಆತುಂಡು ಒಂಜಿ ರಡ್ಡ್ ಮೂಜಿ ಕಾಯ ತೋಜಾವೆನ್ ಎಣ್ಣೆಗ್ ಪಾಡ್ನಾನೆಗ್ ಉಂದು ಏತ್ ಶೋಕ್ ಅರಲ್ ಉಂಡು ತುಲೆ ಬಾರಿ ಶೋಕ್ ಆಪುಂಡು ಟ್ರೈ ಮಲ್ತುದು ತೂಲೆ ಸೆಂಡಿಗೆ ರುಚಿ ಆಪುಂಡು ವಣಸ್ ಮಲ್ಪರೆಗ್ಲ ಲಾಯ್ಕ್ ಆಪುಂಡು. ಬೊಕ್ಕ ರಾಗಿದ ಮಸ್ತ್ ಹೆಲ್ದಿ ಆಯಿನಂಚಿತ್ತಿನ ಸೆಂಡಿಗೆ ಸಿಂಪಲ್ ರೆಸಿಪಿಲ ಏರ್ಲಾ ಮಲ್ತುದು ಟ್ರೈ ಮಲ್ಪೊಲಿ ದಾಯೆ ಪಂಡ ಆತ್ ಈಸಿ ಉಂಡು. ಸಂಡಿಗೆದ ರೆಸಿಪಿ ತೂಯರ್ತಿ ಮಸ್ತ್ ಸಿಂಪಲ್ ಅವು ಎರೆಗ್ಲ ಮಲ್ಪೊಲಿ. ಐಕ್ ಒಂಜಿ ಹದ ಮಲ್ಪೊತುಲೆ ನಮ ಕಡೆದ್ ನೀರ್ ಪಾಡ್ನಗ ಅವು ಒಂಜಿ ಹದ ಕರೆಕ್ಟ್ ಇತ್ತುಂಡ ಬೊಕ ಎರೆಗ್ಲ ಸಂಡಿಗೆ ಮಲ್ಪೊಲಿ. ಮಸ್ತ್ ಈಸಿ ಉಂಡು. ಸುರು ಸುರು ಎಂಕೆ ಬರೊಂದಿತ್ತುಜಿ. ಯಾನ್ ಫಸ್ಟ್ ಟೈಮ್ ಒಂಜಿ ಸಂಡಿಗೆ ಮಲ್ದಿತ್ತೆ ಬೊಂಬೈಡ್ ಬತ್ತುದು ಊರುಗ್ ಬೈದ್ನದಾಗ. ಅವು ಇತ್ತು ಪಂಡ ಯಾನ್ ಪಾಡ್ದಿನ ನೀರು ಕಮ್ಮಿ ಆದಿತ್ತುಂಡು. ಬೊಕ್ಕ ಎಂಕ್ ಅಂದಾಜು ಆಂಡ್. ಅವು ಫಸ್ಟ್ ಒಂಜೇ ಸರ್ತಿಡ್ ಎಂಡಾತಿನ ತಪ್ಪುಡು ಬೊಕ್ಕ ಯಾನ್ ಕಲ್ತೊಂದೆ. ಎನ್ನ ಪೊಪ್ಪ ಪಂದಿತ್ತೆರ್ ಸಂಡಿಗೆ ಮಲ್ಪುನ ಅಂಚತ್ತ್ ಸಂಡಿಗೆಗ್ ನಿಕಲ್ನ ನೀರು ಪಾಡ್ನ ಹದ ಸರಿ ಇತ್ತುಜಿ ಪಂದ್. ಅಂಚ ಎಂಕ್ ಗೊತ್ತಾಂಡ್ ಎಂಚ ಸಂಡಿಗೆ ಮಲ್ಪೊಡು ಪಂದ್. ಐಡ್ ಬೊಕ್ಕದ ಸಂಡಿಗೆ ಕರೆಕ್ಟ್ ಆದ್ ಲಾಯ್ಕ್ ಆಪುಂಡು. ಮರಿಯಲೊಗ್ ಲಾಯ್ಕ್ ಆಪುಂಡು. ದಾದ ಗೊತ್ತುಂಡೆ, ಉಂದು ಚಪ್ಪೆ ಚಪ್ಪೆ ಆಪುಂಡು ಅತ್ತೆ ಒಂತೆ ಬರ್ಸ ಪೂರ ಬನ್ನ ಬಾಯಿ. ಅದಾಗ ಉಪ್ಪಡ್ ಇತ್ತುಂಡ ಆಪುಂಡು. ಎಂಕಲೆಗ್ ಈ ಸರ್ತಿ ಉಪ್ಪಡ್ ಪೂರ ಒಂತೆ ಕಮ್ಮಿ. ಕೋಡೆನ್ ಉಪ್ಪಡ್ದ ರೆಸಿಪಿಲ ಪಾಡ್ದಿತ್ತೆ ಅತ್ತೆ ನಿಕುಲು ತೂತುಜರ ಅಂದಾಂಡ ತೂಲೆ. ಮಸ್ತ್ ಈಸಿ ಆದ್ ಕೆತ್ತೆದ ಉಪ್ಪಡ್ ಪಾಡ್ದಿತ್ತೆ. ಬಾರಿ ಟೇಸ್ಟ್ ಆತುಂಡು ಮಾತ್ರ. ಇನಿ ಯಾನ್ ಒಂಚೂರು ತಿಂದು ತೂಯೆ. ಖಾರ ಖಾರ ಉಂಡು, ಲಾಯ್ಕ್ ಉಂಡು. ಉಪ್ಪಡ್ ಇಜ್ಜಂದಾಂಡ ಅವು ಉಪ್ಪಡ್ ದಾಲ ಮಸ್ತ್ ದಿನ ಬರಂದ್ ಯಾನ್ ಚೂರೇ ಪಾಡ್ದಿನತೆ. ಉಂದು ಇಂಚಿನ ಸಂಡಿಗೆ ಶೋಕು ಆಪುಂಡು ಅದಾಗ. ಸಂಡಿಗೆ ಪನ್ನಗ ನೀರ್ದ ವಿಷಯ ಪಾತೆರ್ನ ಎಂಕ್ ನೆನಪಾಯಿನಿ. ಎಂಕಲೆಗ್ ಇತ್ತೆ ನಾಲ್ ದಿನೊಡ್ದಿಂಚಿ ನೀರ್ ಇಜ್ಜಿ. ಉಗ್ಗೆಲ್ದ ನೀರ್ ಆಜಿದ್ಂಡ್. ತೆರಿದಿನಗಲ್ಲಡ್ದ್ ಎಂಕುಲು ಪೈಪ್ ಪಾಡ್ದ್ ನೀರ್ ಗೆತೊನ್ನು. ಅವ್ಲು ನೀರ್ ಉಂಡು ಅಂಚ ಅದೊಂಜಿ ಎಡ್ಡೆ ಆಂಡ್. ಇಜ್ಜಿಂಡ ನೀರುಗ್ ಮಸ್ತ್ ಬಂಗ ಬರೊಡಾಪುಂಡು. ಅಂಚ ನೀರ್ ಇಜ್ಜಿಡ ಒಂತೆ ಬಂಗನೆ. ಬರ್ಸ ಒಂಜಿ ಆಯಿನಾತ್ ಬೇಗ ಬರಡ್. ನೀರ್ ಇಡ್ದಿಲತೆ ಸೆಕೆ ತಡೆತೊಂಡ್ರೆ ಆಪುಜಿ. ಬಾರಿ ಸೆಕೆ ಉಂಡತೆ ನಿಕ್ಲೆಗ್ ಮಾತೆರೆಗ್ ಗೊತ್ತಿತ್ತಿನ ವಿಷಯ. ಅಂಚ ಬರ್ಸ ಒಂತೆ ಬತ್ತುಂಡ ಗಿಡೊಕ್ಲೆಗ್ಲ ಎಡ್ಡೆ ನಮಕ್ಲ ಎಡ್ಡೆ ಆಪುಂಡು. ಜೀವ ತಣ್ಣ ಆಪುಂಡು. ಅಂಚ ಸೆಕೆಟ್ ತೂಲೆ ಪೂರ ತರೆ ಮಿತ್ತ್ ಕಟೊನೊಡಾಪುಂಡು. ಒಂಚೂರು ಎನ್ನ ತರೆಲ ಒಂಚೂರು ದಪ್ಪ ದಪ್ಪ ಆತೆ. ಅವು ಬೆರಿ ಪೂರ ಬೆಗತ್ತುದು ಏತ್ ಉಂದಾಪುಂಡು ಗೊತ್ತುಂಡೆ. ಸಾಕ್ ಸಾಕ್ ಆಪುಂಡು. ಬಯ್ಯ ಆನಗ ಒಂಥರ ಮೂಡುದಾಂತಿಲಕ್ಕ ಮಂಡೆ ಪೂರ ದಿನ ದಿನ ಬೆಗತ್ ಬೆಗತ್ ಬೆಗತ್. ಫ್ಯಾನ್ ದ ಗಾಳಿ ಏತ್ ಉಂಡಲ ಉಂಡತೆ ಬೊಕ ಬೆಚ್ಚ ಬೆಚ್ಚನೆ ಆಪಿ. ಎಂಕ್ ಬೊಕ ಫ್ಯಾನ್ ದ ಗಾಳಿ ಜಾಸ್ತಿ ಕುಲ್ಲುಂಡಲ ಮಂಡೆ ದಿನ್ನ ಆಪುಂಡು. ಅವ್ಲ ಒಂಜಿ ಪ್ರಾಬ್ಲಮ್ ಉಂಡು. ಅಂತೆ ಮಧ್ಯಾಹ್ನದನಕ್ ಲಾಯ್ಕ್ ಆಪುಂಡು. ಅಂಚ ಪೂರ ವಿಷಯ ರಿದ್ದಿಲ ಇಜ್ಜೋಲು ಅಜ್ಜಿಲ್ಲ ಪೋತೊಲು. ಅಂಚ ಎಂಕ್ ಲ ಬೋರ್ ಆಪುಂಡು. ನಗುಲು ಇತ್ತೆಡ ಜೋಕುಲು ಪೂರ ಒಂಚೂರು ಟೈಮ್ ಪಾಸ್ ಆಪುಂಡು ಅತೆ ಗೊತ್ತಾಪುಜಿ. ಇಜ್ಜಿಂಡ ಒಂತೆ ಬೋರ್. ಆಲ್ ಇತ್ತೊಂಡ ಎಂಕ್ ಖುಷಿ ಆಪುಂಡು ಪಾತೆರ. ಆಕ್ಚುಲಿ ನಿಕುಲು ಎನ್ನುದಿಪ್ಪರ್ ಅಲೆನ ಯಾನ್ ರೆಸಿಪಿಗ್ ಬರ್ರೆ ಪನ್ಪಿನ ದಾನೆ ಎಂಕ್ ವಿಡಿಯೋಗ್. ಯಾನಾದ್ ನಿಜವಾದ್ ಅಲೆನ್ ಲೆಪ್ಪುನತ್ ಆಲದೆ ಬರ್ಪಿನಿ. ಬತ್ತ್ ಬತ್ತ್ ಕೇನುನು ರಾಣಿಲ ಅಂಚನೆ ಚರ್ಂಬುರಿ ಮಲ್ಪುನ ವಿಡಿಯೋ ತೂತಾರೆ ನಿಕುಲು. ಅನಿಲ್ ಅಂಚನೆ ಉಂದು ಮಲ್ಲಿಮಮ್ಮಿ ಇನಿ ದಾದ ರೆಸಿಪಿ ಮಲ್ತಾರೆ. ಯಾಮಂಡ ಇನಿ ದಾಲ ಮಲ್ದಿಜ್ಜಿ ಇಂಕ್ ದಾಲ ರೆಸಿಪಿ ಇಜ್ಜಿ ಎನಡ ಇನಿ ಮಲ್ಪರೆ. ಇಜ್ಜಿ ನಮ ಇನಿ ರೆಸಿಪಿ ಮಲ್ಪೊಡೆ ಮಲ್ಪೊಡೆ ಆ ಮಲ್ಪೊಡೆ ಪಂಡ ಉಂಡತೆ ಅಲೆಗ್ ಉಂದಿಜ್ಜಿ ಹಠ ಪೂರ ಇಜ್ಜಿ. ಆಂಡ ಮಲ್ಪೊಡು ಪಂಡ ಮಲ್ಪುಲೆ ಮಲ್ಪುಗ ಯಾನ್ ಎಂಡ ಕುರ್ಲಿತ್ತಿನ ಯಾನ್ ಕುರ್ಲುಂಡು ಪಂಡೆ. ಚರ್ಮುರಿ ಮಲ್ಪುಗ ನಮ ಚರ್ಮುರಿ ಮಲ್ಪುಗ ನಿಕುಲು ತೂದಿತ್ತರತೆ ವಿಡಿಯೋ ಪೂರ. ಅಂಚ ಅವಲೆಗ್ ಬಾರಿ ಖುಷಿ ಅಂಚ ಒಂಜಿ ವಿಡಿಯೋಗ್ ಬರ್ಪಿನಿ ಪಂಡ. ಯಾನಾದ್ ಬಲ ಬಲ ಪನ್ಪುಜಲೆನ್ ಆಲಾದೇ ಬತ್ತುದು ವಿಡಿಯೋ ಬರ್ಪಿನಿ. ಬೊಕ್ಕ ಎಂಕ್ ವಿಡಿಯೋ ಮಲ್ದಿಜೆಂಡ ಅಪ್ಲ ಮಲ್ಪುವೊಲು. ಇನಿ ದಾಲ ಮಲ್ದಿಜರತ್ತೆ ನಮನ ವಿಡಿಯೋ ಮಲ್ತ್ ಏತ್ ದಿನ ಆಂಡ್ ಗೊತ್ತುಂಡೆ ಅಂಚ ಪೂರ ಆಲೇ ಪನ್ಪೊಲು. ಎಂಕ್ ಖುಷಿ ಆಪುಂಡು ಅದಗ. ಬೊಕ್ಕ ಮಾತೆರ್ನ ಸಪೋರ್ಟ್ಲ ಉಂಡು. ಅಂಚಾದ್ ಎಡ್ಡೆ ಆಪುಂಡು ವಿಡಿಯೋನು ತೂವೊಂದಿಪ್ಪುಲೆ. ಎಂಕತೆ ಧಾರಾವಾಹಿ ಪೂರ ತೂಪಿನ ಇಷ್ಟನತ್ತ್ ಯಾನ್ ತೂಪಿನ ಇಜ್ಜಿ. ದುಂಬು ತೂವೊಂದಿತ್ತೇನೆ. ಅವು ಒಂಜಿ ತೂಂಡೆ ಎಂಚ ಆಪುಂಡು ನೆಕ್ಸ್ಟ್ ಏನ್ ನೆಕ್ಸ್ಟ್ ಏನ್ ಅಂಚ ಆಪುಂಡು. ಇತ್ತೆ ಐಕ್ ಅವು ಪೂರ ಸೀರಿಯಲ್ ಬಂದೇ ಮಲ್ದೆ. ಧಾರಾವಾಹಿ ಪೂರ ದಾಲ ತೂಪುಜಿ ಯಾನ್. ಅಂಚ ಪಂಡ ಎಂಕ್ ಒರ ಎನ್ನ ಮಾಮಿಗ್ ಮಾತ್ರ ಬಾರಿ ಇಂಟ್ರೆಸ್ಟ್ ಉಂಡು. ಬಾರಿ ಪಂಡ ಬಾರಿ ಇಂಟ್ರೆಸ್ಟ್. ಒಂಚೂರು ಮಿಸ್ ಆಂಡ ಇತ್ತೆ ತೂಲೆ ಆರ್ ವೇಟ್ ಮಲ್ತೊಂದುಲ್ಲೆರ್ ನಿಕ್ಲೆ ಶಬ್ದ ಕೇಂಡೆ. ಎನನ್ ಲೆತ್ತೊಂದುಲ್ಲೆರ್ ಆರ್ ಟಿವಿ ಚಾನಲ್ ಪೂರ ಟಿವಿ ಚಾನಲ್ ಮಲ್ಪುಲ ಪಂದ್. ಅರೆಗ್ ಮಸ್ತ್ ಗಿರ ಉಂಡು ಇತ್ತೆ ಟಿವಿದ. ಅಲ್ಲ ಬಯ್ಯಾನಗ ಸೀರಿಯಲ್ ತೂವರೆ ಯಾನ್ ಒಂಜಿ ವೇಳೆ ಎನ್ನ ಎನ್ನಲ ಕೆಲಸೊಡು ಇತ್ತೆಡ ಪಕ್ಕ ಲೆಪ್ಪರೆ ಬರ್ಪೆರ್ ಬಲ ಪೊರ್ತಾಂಡ್ ಟಿವಿ ಚಾಲು ಮಲ್ಪು ಪಂದ್. ಯಾನ್ ಪೂರ ತೂವರೆ ಪೋಪುಜಿ. ಇತ್ತೆ ಟಿವಿ ತೂವರೆಗ್ ಇಂದ್ ರೆಡಿ ಆದ್ ಕುಲ್ದೆರ್ ಆರ್. ರೆಡಿ ಆದ್ ಕುಲ್ದೆರ್. ತರೆ ನೆಯ್ಪಿನ್ ತೂಲೆ ಅತ್ತೆ ಗೊತ್ತುಂಡು ರಾತ್ರಿ ಕಾರಣ ಮಸ್ತ್ ತರೆ ತಾಲ್ದಿಂಗೆ ಲಾಯ್ಕ್ ಇತ್ತುಂಡು ತರೆ ಸೂಡಿ ಪೂರ ಅಂಚ ಪಾಡ್ದ್ ಬೊಕ್ಕ ಆರ್ ಸೂಡಿ ಪಾಡುನವೇನ್ ತರೆ ಇಜ್ಜಿಂಡ ಹಾಲಾಪುಂಡುಗೆ. ರಾತ್ರಿ ಜೊಪ್ಪುನ ಅಂಚ ಸೂಡಿ ಪಾಡುವೆರ್. ಅರ್ನ ಉಂದು ನೈಟ್ ಡ್ರೆಸ್. ಆರ್ ಪಗೆಲ್ಗ್ ಒಂಜಿನಲ ಸೀರೆ ತುತ್ತುವೆರ್. ರಾತ್ರೆಗ್ ಮಾತ್ರ ಉಂದೇ ಸೀರೆ ತುತ್ತುನಿ. ಏನು ಪನ್ಪಿನಿ ವಾಯ್ಲ್ ಸೀರೆ ಪನ್ಪಿನಿ ಇಂಚ ಕಾಟನ್ ದಪ್ಪುನತೆ ಅವು ಸೀರೆನೆ ತುತ್ತುನಾರ್. ಬೊಕ್ಕೊಂಜಿ ವಿಷಯ ದಾದ ಗೊತ್ತುಂಡು ಅರೆಗ್ ಟಿವಿ ಚಾಲು ಮಲ್ತ್ ಕೊರ್ದು ಬತ್ತೆ. ಬೊಕ್ಕೊಂಜಿ ವಿಷಯ ದಾದ ಪಂಡ ಅರೆಗ್ ನೆಟೆ ಬರ್ಪೆರತೆ ಇತ್ತೆ ಇತ್ತೆ ಪೂರ ಬತ್ತಿನಕುಲು ಪನ್ಪೆರ್ ಈರೆನ ಮರಣ ವಿಡಿಯೋ ತೂಯ ಈರ್ ಮೀನ್ ಮಲ್ತೊಂದಿತ್ತರಂದ್ ಮರಾಣಿ ಒಂಜಿ ದಿನ ಪನ್ಪೆರ್ ಈ ಎನ್ನ ವಿಡಿಯೋ ಪೂರ ಮಲ್ಪುವತ ಮೀನ್ ಮಲ್ಪುನ ಯಾನ್ ಶೋಕ್ ತೋಜುವೆನ ಲಾಯ್ಕ್ ತೋಜುವೆನ ಪೂರ ಕೇನ್ವೆರ್ ದಾಯೆಗ್ ಕೇಂಡೆ ಅತೆ ಎಂಕ್ ಮರಾಣಿ ಕೋಲದಲ್ಕಿ ಪೂರ ಪನ್ತೆರ್ ಈ ಮೀನ್ ಮಲ್ಪುವರ್ ಇರ್ ಅವು ಮಲ್ಪುವರ್ ಎಂಕುಲು ತೂಪ ಇರೆನಂದ್ ಅಂಚ ಅರೆಗ್ಲ ಬಾರಿ ಖುಷಿ. ಅಂಚ ವಿಡಿಯೋ ಪೂರ ಮಲ್ಪರೆಗ್ ದಾಲ ಉಂದಿಜ್ಜಿ ಮಲ್ ಮಲ್ ಪನ್ಪೆರ್ ಮೀನ್ ಕಂದೆನ ವಿಡಿಯೋ ಮಲ್ಪರೆ ಉಂಡ ಕೇನ್ವೆರ್ ಎಂಡ ಆರಿ ಸುರುಟು ಮೀನ್ ಕಂತುಂಡ ಅಂಚ ಪೂರ ವಿಷಯ. ಇತ್ತೆ ಟಿವಿ ತೂವರೆ ಸ್ಟಾರ್ಟ್ ಆಂಡರ್ನ ತೋಜವೆನ್ ತೂಲೆ ಟಿವಿದ ಕೈತಲ್ ಪೋದು ಕುಲ್ಲಿಯೆರ್. ಇನಿತ ವಿಡಿಯೋ ಈತೆ. ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ ಆವೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮಲ್ಪುಲೆ ಆಯಿನಾತ್ ವಿಡಿಯೋನು ಶೇರ್ಲ ಮಲ್ಪುಲೆ ಪಂದ್ ಇಂತ ವಿಡಿಯೋ ಇಡೆಗ್ ಎಂಡ್ ಮಲ್ಪುವೆ. Okay bye.